ವೆಲ್ಕಮ್ ಬ್ಯಾಕ್ ಟು ಲಕ್ಷ್ಮಿ ಲಾಗ್. ದಾದ ಪಣ್ಣಂದೆ ತುಲೆ ಒಂದು ಲೈಟ್. ಇದು ಮೆಣಸು, ಈರುಳ್ಳಿ, ಕೊತ್ತಂಬರಿ, ಇದು ಗಿಡ್ಡ ಮೆಣಸು ಮತ್ತು ಅರಶಿನ ಬೊಕ್ಕ ಇನ್ನು ಜೀರಿಗೆ ಕೊತ್ತಂಬರಿ ಎಡ್ಡೆ ಮುಂಚಿ ಸಾಸಿವೆ ಪೂರ ಪಾಡ್ದೇರು. ಅವು ಪಾಡಿದು ಒಂಜಿ ಜಂಜಿ ಸುಕ್ಕ ಮನ್ಪುಗ ಅಂದುಲ್ಲೆ ಜಂಜಿ ಸುಕ್ಕ ಬೊಕ್ಕ ಒಂಚೂರು ಒಂದು ಹೆಂಚಿನ ಪಣ್ಣದಂಡ ಲೈಟ್ ಉಂಡು ಹೆಂಚಿನ ಒಂದು ಪಣ್ಣದಂಡ ಬೊಳ್ಳೆಂಜೀರು ಸಾರು ಮನ್ಪುಗ ಅಂದುಂಡು. ಅಂಚದಿಗೆ ಸಾಮಾನು ಅಂತಿದೆ ಸೊಪ್ಪ ಎಂದು ತುಲೆ ತಾರೈ ಪೆರೆರೆ ಪಿದೈ ಪೋತೀರು ಇಂಚ ತಾರೈ ಪೆರೆವಡ ಅಂತ ಗ್ರೈಂಡರ್ ಪಾಡುದು. ಸಣ್ಣ ಬರೋಣ ಒಂದು ಬೊಳ್ಳೆಂಜಿ ಒಂಚೂರು ಸಾರು ಮನ್ಪುಗ ಅಂದುಲ್ಲ ಮನಮಲ್ಲತ್ತು ಸಾಧಾರಣ ಎಲ್ಲಿ ಅದು ಕದ್ದಿಂದೊಂಚು ಮೂರು ಮೀನು ಪಾಡಿ ಒಂಜಿ ಎಂಕ್ ಮಲಮಲ್ಲತ್ತು ಎಲ್ಲಿ ಕದ್ದಿ ದಯಪಂಡ ಐಟು ಮಾಸ ಉಪ್ಪುಜಿಂದ ಪಂಡೇರಕುಳು ತುಳಿ ಸಿಲ್ವರ್ ಪೀಸ್ ರೆಡಿ ಆಂಡ್ ಫಿಶ್ ದೇ ತುಳಿ ಜಂಜಿ ಸುಕ್ಕ ಮನ್ಪೆರೆ ಜಂಜಿ ಬೇಯಡು ಎಪ್ಪು ರೆಡಿ ಆಂಡ್ ಒಂದು ಸುಕ್ಕಾಗ ತಾರೈ ಇಂಥ ಕಡೆಯಿಂದ ಪಾಡ್ದು ರೆಡಿ ಆಂಡ್ ಬೆಯ್ಯರೆ ಬುಡ್ಕ ಒಂದು ಬೇಯ್ತಾ ಇದ್ದೋಕ ಮಸಾಲೆ ಪಾಡುಣ ಶಿರೋ ಪ್ಲಸ್ ರೆಡಿ ತುಳೆ ಜಂಜಿ ಗಸಿ ಸುಕ್ಕ ಚಿಕ್ಕಮ್ಮ ತಾರಾಯ ಪಾಡೀರು ಬಟ್ ಅವು ಹೆಂಚಿನ ಬಿರು ಗಸಿ ಟೈಪ್ ಮಂತೀನಿ ಎಂಕುಲು ಒಂಚೂರು ತಾರಾಯ ಟೇಸ್ಟ್ ಆಗ ಆಪುಳು ಖಾರ ತನು ತುಳಿ ಬೆಚ್ಚ ನಿಕುಲು ಎಂಚ ಟ್ರೈ ಮನ್ಪ್ಲೆ ಹೆಂಗೆ ಗೊತ್ತಿದ್ದೀನಿ ಎಂಜಿ ಬರೋ ಸಾಮಾನು ಪಾಡಿನ ತೀರತೆ ಕಡೆ ಪಾಡಿನ ಗೈಸ್ ತುಳೆ ಒಂದು ಬೊಳ್ಳೆಂಜೀರು ರೇಸ ರೆಡಿಯಾಂಡ್ ಗೈಸ್ ತುಳೆ ಬೊಳ್ಳೆಂಜೀರು ಇಂಚೊಪ್ಪುಂಡು ತುಳೆ ಟೇಸ್ಟಿ ಅದು ಅಪ್ಪ ಬೆಚ್ಚಡು ಪತ್ತೆರ ಜೇನು ಗೈಸ್ ತುಳೆ ಯಾನಿತ್ತೆ ಟೈಸನ್ ಕೋರಿ ಪತ್ತೊಂಬತ್ತೇನು ಒಂಚೂರು ಸುಕ್ಕ ಮನ್ಪುಗ ಅಂದು ಟೈಸನ್ ಕೋರ್ದ ಕಾರು ಗುದ್ದದ ಪಾಡು ಬೆಯ್ಯರ್ ಮಸ್ತ್ ಲೇಟ್ ಆತ ಹಂಚಾದು ಏನು ಟೈಸನ್ ಒಂಚೂರು ಸುಕ್ಕ ಮನ್ಪುಗ ಅಂದುಲ್ಲೆ ಸುಕ್ಕ ಮನ್ಪುಣಿಗ್ಲಿ ತಿಕ್ಕೋನು ತುಳೆ ಕಂಚಿಪುದ ಬಿಸಾಡ ಬೆಚ್ಚಾಂಡು ಎಣ್ಣೆ ಮೈತುಂದುಲ್ಲೆ ತುಳೆ ಎಣ್ಣೆ ಚೂರು ಮೈಪದೆ ಟೈಸನ್ ಕೋರಿದ ಐಟೆ ಉಂಡು ಐಟೆ ಇಂಚಿನ ಚರ್ಬಿ ಜಾಸ್ತಿ ಐತೆ ಐಟು ನಿನ್ನೆ ಬೇಸೊಪ್ಪಾಡ್ನಿ ನಾನು ನೀರುಳ್ಳಿ ನಮ್ಮ ದೀತೇನು 3 ದೀತೆ ಶೂಂಠಿಗ ಪಾಡುವೆ ಒಂದು ಕೆಂಪಾಯಿನ ತಂದೇನು ಕೊತ್ಪೋಡು ನೀರುಳ್ಳಿ ಕೆಂಪಾಡು ಈಗ ಅದು ಎಡ್ಡೆ ಹಾಕ್ಬೋದು ನೀರುಳ್ಳಿ ಕಜಿಪುಡ ಅಗ್ಗೆರ ಕೂಡ ತಿಕ್ಕೋಣ ಈಗ ಕೆಂಪು ಆಡ ಪರಿಮಳ ಜಾಸ್ತಿ ಬೊಕ್ಕ ಟೇಸ್ಟ್ ಎಲ್ಲ ಜಾಸ್ತಿ ಹಾಕೊಂಡು ಈಗ ಅದು ನೀರುಳ್ಳಿಯನ್ನು ಕೆಂಪು ಮಾಡ್ತೀನಿ ತುಳಿಂದೆ ಯಾನಿಜ್ಜನದಿಂದೆ ಪೂರ ಪರಂದು ಖಾಲಿ ಮಂತಿತ್ತೇರು ಎಂಕಿಜ್ಜಿ ನಾಲ್ದೆ ಈತ್ತು ಮಲ್ಲ ಕೈಲು ತುಲೆ ಈತ್ತು ಮಲ್ಲ ಕೈಲಿಡು ಈತ್ತು ಒಂಚೂರು ಉಂಡು ತಿನ್ನೋಡು ಖಾಲಿ ಅನ್ಪುಡು ದೀಲ ಕೆಂಪು ಒಂದು ಬರ್ತದೆ ತುಲೆ
ಅದಕ್ಕೆ ಟೊಮೆಟೊ ಪಾಡ್ಕ ಬೊಕ್ಕಂದೆ ಬೆಳ್ಳುಳ್ಳಿಯನ್ನು ಒಂಚೂರು ಜಾಸ್ತಿ ಪಾಡುವೆ ಬೆಳ್ಳುಳ್ಳಿ ಒಂಚೂರು ಇಷ್ಟ ಇಂಕ್ ಕೆಲವರು ಬೆಳ್ಳುಳ್ಳಿನ ಯೂಸ್ ಮಾಡ್ತಿದ್ದೀರಿ ಯಾನು ಜಾಸ್ತಿ ಕೋರಿ ಕೂಡ ಯೂಸ್ ಮಾಡ್ತಾರೆ ಕೋರಿ ಕುರಿಕ ಮಾಡ್ಕೊಂಡು ಬೆಳ್ಳುಳ್ಳಿ ಪಾಂಡ ಈ ಗ್ಯಾಸ್ಟಿಗೆ ಸಮಸ್ಯೆ ಕೂಡ ಇತ್ತಂಡ ಒಂದು ಹಾಕೊಂಡು ಕ್ಲಿಯರ್ ಹಾಕೊಂಡು ವಾಯು ಕೂಡ ಬಂದ್ತದೆ ಗ್ಯಾಸ್ಟಿಕ್ ನೀವು ಕೈಸ್ತೀರೇನು ಕೋರಿ ಪಾಡಿ ಅದು ಟೈಸನ್ ಕೋರಿ ಟೈಸನ್ ಕೋರಿ ತುಳಿ ಚರ್ಮ ತುಳಿ ಉಪ್ಪು ಒಂಚೂರು ಜಾಸ್ತಿ ಬಾಡಿ ಉಪ್ಪು ಶೋಕು ಒಯ್ತಾರೆ ಹೊಯ್ಕೊಡಕ್ಕೆ ಬೇಕಂದ್ರೆ ಅರಶಿನ ಪೌಡರ್ ಫುಲ್ ಮಿಕ್ಸ್ ಮಾಡ್ತೀನಿ ಗೈಸ್ ತುಳೆ ನಾನು ತಿಪ್ಪಿ ತುಂಡು ಪಣ್ಣೆ ಬೇಗ ಬೀಪು ಟೈಸನ್ ಕೋರಿ ಏಪಲ ಗೈಸ್ ತುಳೆ ಇಲ್ಲಡಿ ವಾವ ಕೋಲಡುಪ್ಪ ತುಳೆ ಯಾರನ್ನೂ ಅಲ್ಲ ನಾಯಿಗೆ ನುಪ್ಪು ಪಾಡ್ರೆ ಪೋಂದಿಲ್ಲ ನಾಯಿಗೆ ಕೊಜಪ್ಪು ಪಾಡ್ನೆ ತುಳೆ ಕೊಜಪ್ಪುಲ ನುಪ್ಪು ಕುಜಲ್ ಬರ್ತಲ್ಲ ಕುಜಲಿಕ್ಕೆ ಪಾಪ ಅಂಚಾದ ನಾಯಿಗೆ ನುಪ್ಪು ಪಾಡ್ದು ಬರ್ಕಾಂದು ಉಳ್ಳೆ ನಿಕ್ಲೆಗು ನುಪ್ಪು ಪಾಡ್ನಾಗೆ ಅಂತ ತಿಕ್ಕು ಅಲ್ಪ ಪಾಪ ಮಸ್ತ್ ನಾಯಿಲುಲ್ಲ ಅವು ಕಿನ್ನಿ ನಾಯಿಲು ಬೇಜಾರಪ್ಪ ನಿಕ್ಲೆಗೆ ಗೊತ್ತೀರ ಕುಂಟಿ ವಾಲ್ ಇತ್ತಾಳಿಯ ಹಾಂ ಪೊಯ್ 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 ಅಪ್ಪ ಚೆಕ್ ಕಾದೆ ಕೈ ಕೊರ್ಪು ನಾವು ಪಾಪ ಅದೊಂದು ಏನೂರ ಪತ್ತೊಂದು ಭಾರಿ ಶೋಕದ ಮೋಕಿದೆ ನಾಯಿ ಅಂತ ಇದೆ ಇದು ಶೋಕದ ನಾಯಿ ಥ್ಯಾಂಕ್ ಯು Guys, today I'm going to show you. Uno madre, wait a minute, you know something. I need to like in. Papa, when then I can tell you. I will go all phone together. Charbina. I'm a kunya. Kunya. Kin pujini. Lucky. I don't know. Inch wide like Blacky. Like wide like Blacky. I need to play. What churchy? A Kali and Tiffany. Kidney 1 year out Puji. Now it don't. ಗೈಸ್ ತೂಳೆ ಹಿಕ್ಕು ಸೊಂಟ ತಿರ್ತು ಬಲ್ಲ ಇಜ್ಜಿ ಕಾರಣದ ಬಂಡ ವಿಟಮಿನ್ ಅಂಶ ಕಮ್ಮಿಗೆ ಅಂಚಾದ ಎಂಕ್ಲು ಒಂದು 19 ಬಡ ಶಿರಾ ಪೊಂಜಿ ಕಂತ
ವಿಟಮಿನ್ ಸಿ ದಾದ ಒಂಜಿ ಡಾಕ್ಟರ್ ಕೊರಿಯರ ಈಗ ಬರೆದ ಅಂಚ ಕೊರೊಂದುಲ್ಲ ಅವು ಪುಟ್ಟನಗಡೆ ಕೊರೊಡೆತ್ತರಿಗೆ ಎಂಕ್ಲೆ ಅಪ್ಪ ಗೊತ್ತಾತಿಜಿ ಇದು ಬಾಗ ಕೊರಿಯ ಅಂಚಾದ ಬಾರಿ ಶೋಕದ ಕಿನ್ನಿ ಕೈ ಕೈದಕ್ಕೆ ಅನ್ನು ಬಾರಿ ಚೌಕದ ಕಿನ್ನಿ ಅದೇನು ಮಸ್ತ್ ಶೋಕು ರೋಮ ಪುರ ಏತು ಸೋಕೊಂಡು ಎಂಗ್ಲೆ ಇಷ್ಟ ಅಂದು ನೃತ್ಯ ಶೋಕಾಣ ಎಂಗ್ಲೆ ಬೋರ್ಡ್ ನಾಯಿ ಅಂದ್ ಬೋರ್ಡ್ ಎಂಗ್ಲೆ ಬಾರಿ ಮೋಕೆದಾಯಿ ಕುಂಟಿ ಕುಂಟಿ ಅತ್ತಪ್ಪ ಪುಣ್ಣ ತಾನದ ನಾರದನ ಸಿಂಡಿ ಮಿತ್ತು ಪೋತುಂಡು ತುಂಬುಡು ಬರ್ರೆ ಪೂಜಿ ನೇ ನುಪ್ಪು ಪಾಡ್ದ ಬತ್ತ ಬೊಕ ಟೈಸನ್ ಕೋರಿ ಬೆಯ್ಯೊಂದುಂಡು ಯಾನೆ ಕಡೆ ಮೋಣದು ತೋಚ್ ಪಾಯ್ಜಿ ಬಂಡ ದಾಲೆಜ್ಜಿ ಯಾನ ಇಲ್ಲಾಡ್ದು ಇಲ್ಲದ ಡ್ರೆಸ್ ಹಿಡಿತಂದು ಎಂತ ಪಿತ ಇಂಚಿ ಬಣ್ಣಗ ಈ ಡ್ರೆಸ್ ಪಾಡಿ ಈಜನೆ ಪಾಡುಜಿಂದೆ ಡ್ರೆಸ್ನ ಇಲ್ಲದ ಡ್ರೆಸ್ ಹಿಡಿತೆ ಅಂಚನೆ ತೋಚ್ ಪಾಯ್ಜಿ ಕೋರಿ ಸುಕ್ಕತ ಸಾರಿ ಒಂತೆ ಸುಕ್ಕ ಮನ್ಪುಣೆ ಟೈಸನತೆ ಒಕ್ಕೊಂತೆ ಗಸಿ ಮನ್ಪುರ ಅಂಡ್ರ ಅಮ್ಮ ಕಡೆದಿತ್ತೀರ ಅರೇಪ ಅಮ್ಮ ತಾರಾಯ್ದು ಅರೆ ಪುಣ್ಣಂತೆ ಅಂಚಾದ ಬೇಯ್ಯಂದುಂಡು ಗ್ಯಾಸ್ ಇಡು ಲೇಟ್ ಆಯ್ತು ಬೇಯ್ನಾಗ ಟೈಸನ್ ಅಂಚೆ ತಿಪ್ಪಿದಂತ ಉಂಡು ಪಾಡ್ದು ಬತ್ತಿನ ಆದ್ರೆ ಇಂಚಿಗೆ ತುಕ್ಕ ನಾನದೆ ಬೇಯ್ತು ಆವ ಇತ್ತೆಲ್ಲ ಆತಿಜಿ ಬೇಯ್ತೀಜಿ ಬೇಯ್ತು ಆಯ್ ಪಕ್ಕ ತಿಕ್ಕೊ ಗೈಸ್ ತೂಳೆ ಈ ಆತ ನೀರೇನೆ ಅರೆಪದ ನೀರು ಬೈತಿತ್ತೇನೆ ನೀರು ಕಮ್ಮಿ ಆಗ್ಬಿಡು ತೂಳೆ ಪೂರ ಖಾಲಿ ಅದು ಈತು ಒಂಚೂರು ನೀರು ನಾನಂದು ಇಕ್ಕೊಂತೆ ಅಮ್ಮ ಸುಖಾನ್ ಕೊಡಂತೆ ಚಿಪ್ಪಿದೆ ಕೊಡ ಪಾಪ ಏನು ಇದೊಂದು ಪಾತ್ರ ದಿಯೇನು ಅವು ತಾರೆ ಕೊಡು ತಾರೆ ಬೆಚ್ಚನ್ ಪೇರೆ ತಾರಾಯಿ ಪೊತ್ತು ಗೈಸ್ ತುಲೆ ತಾರಾಯಿ ಪೊತ್ತುದಾಂಡು ತುಲೆ ಈತ್ಯಾವು ಬೆಚ್ಚಂಡು ಗೈಸ್ ತುಲೆ ಅಮ್ಮ ಕಡೆ ದೀತೀರ ರೇಪು ಅಡ್ಡನೆ ಮೊಬೈಲ್ ಆಯ್ತು ಉದ್ದತ್ತು ಪಡ್ದು ಸುಕ್ಕಾಗ ಮನ್ಪೆರೇನ ಗೈಸ್ ತುಳೆ ಚಿಕನ್ ಸಾರಿ ನೀತು ದಪ್ಪದಿಯೇ ಗೈಸ್ ತುಳೆನು ಚಿಕನ್ ದ ಪೌಡರ್ ಪಾಡಿಯನು ಚಿಕನ್ ಸುಕ್ಕ ಪೌಡರ್ ಬೊಕ್ಕೊಂತೆ ಅರೆಪೊಂತೆ ಪಾಡ್ದೆ ಆಲ್ರೆಡಿ ಅನು ಸೋಯಾ ಸಾಸ್ ಚೂರು ಪುಳಿಕ್ ಯೋ ಗೈಸ್ ತುಳೆನು ಸುಕ್ಕದ ತಾರೆದ ಸುಕ್ಕಗ ತಾರೆದ ಪೂ ಪಾಡೋದಿಲ್ಲ ನನಗೆ ಇಷ್ಟ ಚೂರು ತಾರೆದ ಜಾಸ್ತಿ ಅವ್ರಗ ಒಂತೆ ಕೋರಿ ತಾರೆದ ಜಾಸ್ತಿ ಹಿಂಗೆ ಇಷ್ಟ ನನ್ನ ಮಗಳಿಗೆ ನೀ ಸುಕ್ಕ ಪಂಡ ಬಾರಿ ಇಷ್ಟ ಅಂಚಾದು ಸುಕ್ಕ ಚಿಕನ್ ಚಿಕನ್ ಕಬಾಬ್ ಬೊಕ್ಕ ಇನ್ನ ಮೀನು ಪುರ ಜಪ್ಪುಜಿ ಬೊಕ್ಕ ಈ ಕೋರ್ದ ರೇಸಲಂಜಿರಿ ರೇಸ ಮಾತು ಜಪ್ಪು ತುಂಡಾಪುಜಿ ಬೊಕ್ಕ ಸುಕ್ಕದ ತುಂಡು ತಿನ್ಪಾಲು ಗೈಸ್ ತುಳ್ಳೆ ನೊಪ್ಪು ಕಜ್ಜಿಪ್ಪು ಇದು ಕೋರಿ ಗಸಿ ಸಾರ್ಲತ್ತು ದಪ್ಪ ಸಾರು ಇದು ಸುಕ್ಕ ಬಲೆ ಬಲೆ ಹುಣಸ್ ಮನ್ಪುಗ ಗಾಯ್ಸ್ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಲಕ್ಷ್ಮಿ ನಾಗಸ್ ದಾದಾ ಬಣ್ಣದಂಡ ದೇ ತಾವರೆಗೆ ಕೋಡೆ ಪೊಲೆ ಟೆಂಪಲ್ಡ್ ತಾವರೆ ಕೊರಿಯರಿಗೆ ಇಷ್ಟ ತುಲೆ ಪೂರ ಅರಳದನ ತಾ ಅರಳದನು ಅವಳು ಪೂರ ಅಂಗಡ್ಡು ಮಾರುವಿರಮ್ಮ ಪೂರಳ್ಳು ರೇಟ್ ಉಣ್ಣ ನಂದೇಕು ಎಡ್ಡೆ ಯಾನು ಡ್ರೆಸ್ ಚೇಂಜ್ ಮಂತಿರ ಒಂದು ಪಾಡೋದಿತ್ತೆ ಯಾನು ಒಂದು ಡ್ರೆಸ್ ಚೇಂಜ್ ಮಂತಿರ ಪಂಡ ಇಂಕ ಮೀಟಿಂಗ್ ಪಾಯರ ಉಂಡಿತ್ತೆ ಅಂಚ ಮೀಟಿಂಗ್ ಪಾಯರಿಗೋಸ್ಕರ ಡ್ರೆಸ್ ಚೇಂಜ್ ಮಂತಿ ಅಂಚ ಒಣಸ್ ಮಂತಿ ಚೂರು ಜೆತ್ತಿದೆಯನ್ನು ಕೋರಿ ಸುಕ್ಕ ಕೋರಿ ಸಾರು ಕೋರೊಟಿ ಅಂತ ತೊಂಜಿ ಅವ್ನು ಬಾಳ್ದ ತೊಂದು ಕೋರೊಟ್ಟಿ
ಗೋಚೂರು ಇಷ್ಟ ಆಯ್ತು ಕೋರೊಟ್ಟಿ ತಿನ್ಪೆ ಚೂರು ಎಂಕ ಫೇವ್ ತಾವರ ಬಣ್ಣ ಅವಳಿಗೆ ಬಟ್ರ್ ಕೊರ್ನಿ ಆರ್ ಬೋಡಕ್ಕೆ ಇಂಡೇರ ಕಲ್ಲೆ ಬಂಡ ದೊಡ್ಡ ಕೊರಿಯರು ಮಲ್ಲಿಗೆ ಇಷ್ಟ ಮಲ್ಲಿಗೆ ಅವು ಒಪ್ಪುರು ಇಷ್ಟ ಅಲ್ಲ ಅಲ್ಲಿ ಪಣ್ಣ ಒಂಚೂರು ಕೇಂಜಲ್ ತೂಲೆ ಇಂಕ್ ನೇ ಕೋಡೆ ಮಲ್ಲಿಗೆ ಹೊಡ್ತಿದ್ಗ ಮಲ್ಲಿಗೆ ಮಲ್ಲಿಗೆ ಅಂಚರಿ ದೀದು ಕುಲ್ದಿನಿ ಅವು ಕೆಂಪಾತನ ಆತು ಮುಗ್ಗೆ ಮಲ್ಲಿಗೆ ಯಾಕೆ ಒಂಚೂರು ಫ್ರಿಜ್ ದೀತೋನೆ ದೀತದ ಅವನು ನಾನು ತುಲೆ ಏತು ಮಲ್ಲಿಗೆ ಇಡ್ತಿದ್ದೆ ಎಲ್ಲೋ ಕಲರ್ ಉಪ್ಪು ಕಷಿತಾವರೆ ಪರಿಮಳ ಮುಂಕು ತೆಪ್ಪೊಚ್ಚು ಜಸ್ಟ್ ತೂಯಿನ ಮಾತ್ರ ಇನ್ನು ಸೋಪ್ ಉಂಡು ಆಯ್ತಾ ಮೂಜಿ ಮೂಜಿ ಉಂಟು ಮೂಜಿ ಟೂ ಲೇಯರ್ಸ್ ಇಂದುಲ ಹರಳುದು ತುಲೆ ಅದಾದ ಗೊತ್ತಿಲ್ಲ ನೀರು ಶೋಕ್ ನೆಟ್ ಪಿಂಕ್ ಮಿಕ್ಸ್ ಉಂಡು ಕಷಿತನ ಅಂದು ನಮ್ಮ ನಾರ್ಮಲ್ ತಾವರೆ ಈ ತಾವರೆ ಎತ್ತ ಅಂದು ರೋಜುಂಡು ಅಂಗಡ್ಡು ಕೂಡ ಮಾರ್ನು ಮಂಚ ನದಿಟ್ಟು ಆಪುನ ಅವತ್ತು ಅಲ್ಲ ಪುರ ನದಿಟ್ಟು ದೇದ್ರನಾ ಅಲ್ಪ ಆತಿನಾಗೆ ನಾವು ಕತ್ತಲ ದಾದ ಪಣ್ಣಂಡ ಎಂಕ್ಲೆ ಕರೆಂಟ್ ಇಜ್ಜಿ ಇಂದು ಒಂಜಿ ಮಾತ್ರ ತೆಂದು ಉಪ್ಪುನೆ ಅವು ಚಾರ್ಜಿಂಗ್ ಅಂಚಾದ ಕರೆಂಟ್ ಇಜ್ಜಿ ಎಂತ ಮೀಟಿಂಗ್ ಒಂಜಿ ಪೋದು ಬರ್ಪೆ ಮೀಟಿಂಗ್ ಇತ್ತೆ 4 ಗಂಟೆಗೆ ಸಂತ ನಾಳೆ ಪಿದಾಂಡಿದ್ದೇನು ತೀಯರ ಕಮೆಂಟ್ ಎಲ್ಲ ನೋಡಿಗೆ ಏನು ಮೊಬೈಲ್ ಸರ್ತಾದ್ರೆ ಅನ್ಪಿದಾಡೆ ಪೋಂದ್ರಲೆ ಕೈ ಕುಚೂರು ಬೆಚ್ಚದಾಗಲಿ ಕಡೆ ಕೋರಿ ಸುಕ್ಕ ಅನ್ಪಡಾಗತ್ತುಲೆ ಕೈ ಚೂರು ನಾಡು ಪೋಯ್ ಬರ್ಪೇನ ಮೀಟಿಂಗ್ ಒಂಚಿ ಪೋದು ಬರ್ಪೆ ಬಾಯ್ ಬಾಯ್ ಬಾಯ್